ನಮಸ್ಕಾರ, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಇನಿ ನಮ್ಮ ನೆಲಕಡಲೆದ ಮಸಾಲಾ ಫ್ರೈ ಮಲ್ಪುನೆಂಚಂದು ತೂಕ ಮಸ್ತ್ ಲಾಯ್ಕ್ ಹಾಕೋಣದು. ಇದೇನು ಮಲ್ಪರೆ ಕೊಂಚ ಬೌಲುಗು ಒಂಜರ ಕಪ್ದಾತು ಕಡಲೆ ಹಿಟ್ಟು ಪಾಡ್ಲೆ, ಒಂಜಿ ಎಸಲ್ ಬೇರ್ ಸೊಪ್ಪು ಸಣ್ಣ ಮೂರ್ದು ಪಾಡ್ಲೆ, ಒಂಜಿ ಚಮಚದಾತು ಮುಂಚಿದ ಪೊಡಿ, ರುಚಿಗೆ ಬೋಡಾಯಿನ ತುಪ್ಪು ಇತ್ತೊಂದು ಸೈಡಿಗೆ ತೆದ್ದಿಲೆ, ಒಂಜಿ ಬಾಜನಾಗ ಒಂಜಿ ಲೋಟದ ನೀರು ಪಾಡ್ಲೆ, ಕಡ್ಲೆನ ಇಟ್ಟು ದೆಕ್ಕಲೆ 2 ಕಪ್ ಪಂಡಾನ ಇಟ್ಟೊಂಜಿ 1/4 kg ಕಡ್ಲೆ ಉಂಡು, ಪಜ್ಜಿ ಕಡ್ಲೆ, ಇತ್ತೆ ಸುರುಕೆ ಪಾಡ್ದಿತ್ತಿನ ಮಸಾಲಾಗ ದೆಕ್ಕದಿತ್ತಿನ ಕಡ್ಲೆನ ಪಾಡ್ಲೆ, ನೆಕ್ಕೊಂಚೂರು ಇಂಗದ ನೀರ್ಲ ಪಾಡೋಲಿ ಟೇಸ್ಟ್ ಲಾಯ್ಕ್ ಬರ್ಕೊಂಡು ಲಾಯ್ಕ್ ಮಿಕ್ಸ್ ಮಲ್ಪಲೆ. ನಿಕುಲ್ ಒಂದು ಫುಡ್ ಕಲರ್ ಪಾಡೊಂದಿಜ್ಜ, ನಿಕುಲ್ ಫುಡ್ ಕಲರ್ ಕೊಡ್ತುಂಡ ಪಾಡೋಲಿ. ಖಾರ ಬೋಡಿ ತಂಡ ನನಲ ಒಂಜಿ ಚಮಚದ ಮುಂಚಿದ ಪೊಡಿ ಪಾಡೋಲಿ. ನೆಕ್ಕಿತ್ತಂಜಿ 3 ಚಮಚದ ನೀರು ಪಾಡ್ಲೆ, ಜಾಸ್ತಿ ನೀರ್ಲ ಪಾಡೋರ್ಸಿ ಲಾಯ್ಕ್ ಮಿಕ್ಸ್ ಮಲ್ಪಲೆ. ಜಾಸ್ತಿ ನೀರು ಪಂಡ ಕಡ್ಲೆನ ಎಣ್ಣೆ ಇಟ್ಬಿಟ್ನಾಗ ಕಡ್ಲೆ ಪೂರ ಬಿದೈರಟ್ಟುಂಡು ಅಂಚದ ನೀರು ತೂದೆ ಪಾಡ್ಲಿ ಎತ್ಬೋಡಾತ. ಇತ್ತೆ ನೆಕ್ಕೊಂಜಿ ಕಿನ್ನಿಯ ಚಮಚದ 1/2 ಚಮಚದ ಜೀರಿಗೆ ಒಂಚೂರು ಓಮ ಪರ್ದು ಮಿಕ್ಸ್ ಮಾಡಿ ಅರ್ಧ ಗಂಟೆ ದೀಲೆ. ಇತ್ತೆ ಎಣ್ಣೆ ಬೆಚ್ಚಾತನ ನೆಟ್ ಒಂಜೇ ಸಲ್ದಾಗ ಬೇರ್ ಸೊಪ್ಪು ಇಂಚನೆ ಕಾಯ ದೆಪ್ಪುಲೆ. ನಿಕುಲ್ ಹೊರನ್ನೇ ಪಾಡೋಲೆ, ಅವು ದೆಪ್ಪರೆ ಕಷ್ಟ ಆಪ ಒಂಚೂರು, ಒಂದು ಸುಲಭ ದೆಪ್ಪರೆ. ಇದು ಮುಜಿನಾಲಿರೆ ನಿಂಚನೆ ಹೊರನ್ನೇ ಪಾರ್ದು ಕಾಯವಲಿ. ಒಂಚೂರು ಕ್ರಶ್ ಮಲ್ಪಲೆ, ನೆಕ್ಕೆ ಬೋಗ ಕಡಲೆ ಪಾಡ್ರೆ. ಇತ್ತೆ ಎಣ್ಣೆ ಚೂರು ಕಾಯ್ದಡ ಕಡ್ಲೆ ನಿಂಚ ಪುಟ್ಪಾತ್ ಪಾಡ್ಲೆ. ಇಜಿಂದ ಅವು ಗಂಟು ಗಂಟು ಓರಿ ಉಂಡು. ಇಂಚ ಮಿಕ್ಸ್ ಮಲ್ತೊಂದು ಉಪ್ಪಲೆ. ಇಜಿಂದ ಒಂದೇ ಸೈಡ್ ಕಾಯಿ ಉಂಟು ಖಾಲಿ ಒಂದು 100 ಬರ್ಪಿನ ಕಮ್ಮಿಯ ನೊಟ್ಟ ಫ್ರೈ ಮಲ್ಪಲೆ ಇಂಚನೆ. ಕಾಯಲೆ ಮಸ್ತ್ ಕಾಯಿ ಹೊರ್ಚು ಕಪ್ಪ ಹಾಕೊಂಡು ತಿನ್ನಾಗ ಕಣಚಿಲೆ ಹಾಕೊಂಡು ಐಟ ಕವರ್ ಕಣಚುಂಡು ಅಂಚದ ಮಸ್ತ್ ಕಾಯ ಹೊರ್ಚಿ ಇಂದಿತ್ತ ರೆಡಿ ಆತನ. ಒಂದು ಕಡ್ಲೆ ಫ್ರೈ ಮಲ್ತು ದೆಪ್ಪುನಾಗ ಸಾಫ್ಟ್ ಇಟ್ಕೊಂಡು ಅವು ಚಪ್ಪಾಯಿ ಬೊಕ್ಕ ಕ್ರಿಸ್ಪಿ ಹಾಕೊಂಡು ಇದು ನಂಜಿ ಟಿಶ್ಯೂ ಪೇಪರ್ಗೆ ದೆಪ್ಪುಲೆ. ಬೇರ್ ಸೊಪ್ಪು ಪೊಡಿ ಮಲ್ತಿನ ಟಿಶ್ಯೂ ಪೇಪರ್ ಐಕೆ ದೆಪ್ಪುಲೆ ಅಂದನ. ಇಂಚನೆ ಪೂರ ಕಡಲೆ ಎಲ್ಲ ಕಾಯಾಲೆ. ನಿಕ್ಲೆಗೊಂದು ರೆಸಿಪಿ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ, ಅಂಚನೆ ಫ್ಯಾಮಿಲಿ ಆ್ಯಂಡ್ ಫ್ರೆಂಡ್ಸ್ ಶೇರ್ಲ ಮಲ್ಪಲೆ. ನಿಕುಲೆನ್ನ ಚಾನಲ್ಗೆ ಫಸ್ಟ್ ಟೈಮ್ ಬರ್ಪಿನಂಡ ಸಬ್ಸ್ಕ್ರೈಬ್ ಮಲ್ಪರೆಲ್ಲ ಮದ ಪಡೆ. ಅಂಚನೆ ಬರೆದಿತ್ತಿನ ಬೆಲ್ ಐಕನ್ ಎಲ್ಲ ಒತ್ತಲೆ. ಒಂದು ವಿಡಿಯೋ ತೊಯ್ನ ಮಾತೆರೆಗ್ಲಾ ಸೊಲ್ಮೆಲು.